ಎನ್ನಪದ ನರೇಂದ್ರ ಕೆರೆಕಾಡು ಮಾಧ್ಯಮಡುಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯಲಂದು V4 ನ್ಯೂಸ್ ಪನ್ನಗ ಲಕ್ಷ್ಮಣ ನೆನಪಾಪುಂಡು ದಯಪನ್ನಗ ಒಂಜಿ ಅನು ಸುರೂಕ್ ಪನ್ಪೆ ಒಂಜಿ ಗ್ರಾಮೀಣ ಭಾಗದ ಪತ್ರಕರ್ತೆರನ್ನು ಬುಲೆಪಾವನ್ ಅಂಚಿನ ಸ್ಕಿಲ್ಲನ್ನು ಲಕ್ಷ್ಮಣನೆ ಕೊರ್ತೇರು ಆಯ್ಗೆ ಒವ್ವೇ ಅನುಭವ ಇಜ್ಜಿಡಲ ಆ ಪತ್ರಕರ್ತೆರನ್ನು ಲೆತ್ತೊಂಬತ್ತದು ಅಕಲೆ ಒಂಜಿ ಮೀಡಿಯಾದ ಅವಕಾಶ ಮಲ್ತುಕೊರ್ದು ಮಸ್ತ್ ಜನ ನೀನು ಬುಲೆಪಾದೇರು ಬೇತೆ ಬೇತೆ ಮೀಡಿಯಾದ ಉಪ್ಪೇರು ಅಂಚಾದ ಎನ್ನಂಚಿನ ಮಸ್ತ್ ಪತ್ರಕರ್ತೆರಿಗೆ ಮಾರ್ಗದರ್ಶನ ಕೊರ್ಪೇರು ಬೊಕ್ಕ ತುಳುತ ಮಿತ್ತು ಮಸ್ತ್ ಅಭಿಮಾನ ಉಂಡಾರಿಗೆ ತುಳು ಭಾಷೆದ ಮಿತ್ತು ತುಳು ಸಂಸ್ಕೃತದ ಮಿತ್ತು ಐತ ಬಗ್ಗೆ ಏಪಲ ಬನೊಂತಿರು ದಾದಾಂಡ್ಲ ತುಳುಕು ಮಲ್ಪುಗ ಪನ್ಪಿನ ಅಂಚಾದ ಸುರೂತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ತುಳು ಇಲ್ಲಿಲ್ಲಾಗ ಅಭಿಮಾನ ಮಲ್ದಿನಂಚಿನ V4 ಚಾನಲ್ಗೆ ಇರುವ ವರ್ಷ ಆವೊಂದುಂಡು ಬಾರಿ ಖುಷಿತ್ತ ಈ ಇರುವ ವರ್ಷಡ್ಲ ಬಾರಿ ಎಡ್ಡೆ ರೀತಿದ ನಮ್ಮ ತುಳು ಬದುಕನ್ನು ಕಟ್ಟದು ಕೊರ್ತೇರು ಅಂಚಿತ್ತಿನ ಈ ಒಂಜಿ ಸಂಸ್ಥೆ ನನಾತು ಬುಲೆಯೋಡು ಲಕ್ಷ್ಮಣನ ಕನಸದಾದ ಪೂರ ಉಂಡು ಅವನ ಪೂರ ನನ್ನ ಸಾವಡ್ ಬಂದು ಶುಭ ಹಾರೈಕೆ ಮಂತೊಂದುಲ್ಲೆ ಸೊಲ್ಮೆ